ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಅದೇ ರೀತಿ ಬೆಲ್ ಐಕನ್ ಕ್ಲಿಕ್ ಮಾಡಿ. ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು ಇನಿ ಇಸ್ರೇಲ್ ವಾರ್ ಶುರುವಾದ ಒರಂಬ ದಿನ ಕರಿಂಡು ಒರ್ಮನೆ ದಿನಟ್ಟು ದಾದ ಮಾತಾಂಡು ಪನ್ಪನಚಿತ್ನ ಕಂಪ್ಲೀಟ್ ಮಾಹಿತಿನ ಎಂಕ್ಲು ಈ ಚಾನಲ್ ನಿಕ್ಲೆಗೆ ಕೊರ್ಪನಚಿತ್ನ ಪ್ರಯತ್ನ ಮಲ್ತಂದಿಲ್ಲ. ಶುರು ಕಾದು ಏರು ಮಾತ ಎಂಕ್ಲಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ, ಎಂಕ್ಲಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ, ಅಂಚನೆ ನಿಕ್ಲಿನ ಫ್ರೆಂಡ್ ನಕ್ಲಿಗೆ ಈ ಚಾನಲ್ದ ಬಗ್ಗೆ ತಿರಿಪಾಲೆ ಶೇರ್ ಮಲ್ಪಲೆ. ಇನಿ ಇಸ್ರೇಲ್ ವಾರ್ ಶುರುವಾದ ಒರಂಬ ದಿನ ಆಂಡ ಮಸ್ತ್ ಜನ ಪನ್ನೊಂದುಲ್ಲೇರು ಇಸ್ರೇಲ್ದ ಆರ್ಮಿ ಗಾಜಾದ ಉಲಾಯಿಪೋತೇರು ಪಂಡದು ಮುರನಿ ಶುಕ್ರವಾರ ದಾನಿ ಇಸ್ರೇಲ್ದಾಕ್ಲು ಗಾಜಾದ ನಾಗರಿಕರಿಗೆ 24 ಗಂಟೆದ ಗಡುವನ್ನು ಕೊರ್ದಿತ್ತೇರೆ. ನಿಕುಲು 24 ಗಂಟೆದ ಉಲಾಯಿ ಗಾಜಾದ ಸೌತ್ ಉಡ್ದು ನಿಕ್ಲು ಬೇತಕೊಡಿಗೆ ಪೋಡು ಪಂಡದು ಜೋರ್ಡಾನ್ ದ ಬರೀಕ್ ಪೋಡು ಪಂಪಿನಂಚಿಟ್ನ ಒಂಜಿ ಮಾಹಿತಿನ ಕೊಡ್ತಿತ್ತೇರೆ. ಒಂದೇನು ಅಲ್ಪ ಚೀಟಿ ಪಾಡ್ದೇರೆ ಮೆಕ್ಲು ವಿಮಾನಡು ಪೋದು ಪೇಪರ್ನ ಪಾಡ್ದೇರು ಅಕ್ಲಿಗೆ ಅರ್ಥ ಪಿಲ್ಲೆಕ ಅನೌನ್ಸ್ಮೆಂಟ್ ಮಲ್ದಿರು 24 ಗಂಟೆದ ಗಡುವನ್ನು ಕೊರಪ ಪಂಡದು. ಅಂಚನೆ ಈ ಗಡುವನ್ನು ತೇರಿ ನಂಚಿಟ್ನ ಮಸ್ತ್ ಜನ ಪಂಡಿ ಲೆಕ್ಕನೆ ಅಕ್ಲಿನ ಊರನ್ನು ಬಿಡ್ದು ಬೇತೆ ಕೋಡಿಗೆ ಪೋತೇರಿ. ಇಸ್ರೇಲ್ ಅಕ್ಲು ಪಂತೇರಿ ಎಂಕ್ಲು ಆ ಪ್ರದೇಶಗೂ ಒವೇ ರೀತಿದ ವಾರ ಮಲ್ಪುಜ ಪಂಡದು. ಆಂಡ ಹಮಾಸ್ ದಾಖಲೆ ಪಂಡದಿತ್ತೇರು ಪೋಪನಂಚಿನ ಜನಕ್ಲೆ ನಮಿತ್ತು ಇಸ್ರೇಲ್ ದಾಖಲೆ ವಾರ್ ಮಲ್ದೇರಿ 70 ಜನ ತೀರಿದೇರು ಪಂಡದು. ಆಂಡ ಇಸ್ರೇಲ್ ದಾಖಲೆ ಪಂತೇರಿ ಎಂಕುಲು ಅಂಚಿಟ್ನ ದಾಲ ವಾರ್ ಮಲ್ಜ, ಎಂಕುಲು ಒಲ್ಪ ಪಂತನ ಅಲ್ಪ ಮಾತ್ರ ವಾರ್ ಮಲ್ತೊಂದಿಲ್ಲ ಪಂಡದು. ಯಾನ್ ಕೆಲವು TV ಚಾನಲ್ ನೆಡು ಪುರತುಯೆ ಇಸ್ರೇಲ್ದ ಆರ್ಮಿ ಗಾಜಾದ ಉಲಾಯಿ ಪೋತುಂಡು ಪನ್ಪನಂಚಿಟ್ನ ನ್ಯೂಸ್ ಬರೊಂದುಂಡು. ಯಾನ್ ಇಸ್ರೇಲ್ ದಾಕ್ಲೆಡ ಏರ್ ಮಾತ ಆರ್ಮಿ ಡುಲ್ಲೆರ ಅಕ್ಲೆಡ ಉಂದಿತ ಬಗ್ಗೆ ಮಾಹಿತಿನ ತೆರಿಯೊಂಡೆ. ಆಕ್ಲೆ ಪನ್ಪೇರು ಇದ ಮುಟ್ಟ ಇಸ್ರೇಲ್ದ ಒವ್ವೇ ಆರ್ಮಿ ದಕ್ಲು ಗಾಜಾ ಗಡಿತ ಉಲಾಯಿ ಪೋತುಚೇರು ಆಕ್ಲು ಏರ್ ಸ್ಟ್ರೈಕ್ ಮುಖಾಂತರ ವಾರ್ ಮಲ್ತೊಂದುಲ್ಲೇರು, ಅಂಚನೆ ಯುದ್ಧ ಟ್ಯಾಂಕರ್ ಮುಖಾಂತರ ವಾರ್ನ ಮಲ್ತೊಂದುಲ್ಲೇರು ಪಂಡದು. ನಿಕ್ಲಿಗೆ ಮಾತೆರಗ್ಲ ಗೊತ್ತಿಪ್ಪಿಲ್ಲಕನೆ ಇಸ್ರೇಲ್ ಏಪ ಹಮಾಸ್ ದಕ್ಲು ಇಸ್ರೇಲ್ದ ಮಿತ್ ಅಕ್ರಮ ಮಲ್ತೇರ ಒಂಜಿ ಮೂಲಿತ್ತನಕ್ಲೆಗ್ ಕೆರ್ದು ಮುಲ್ತಾಕ್ಲೇನ ಅಪರಾಣ ಮಲ್ತೇರ ಹಾನಿ ಹಿಡ್ದಿಂಚಿ ಇಸ್ರೇಲ್ ದಾಕ್ಲು ಲೈಟ್ ಬೊಕ್ಕ ನೀರು ಬೊಕ್ಕ ಮುಲ್ತಿರ್ದು ಪೊಪ್ಪುನಂಚಿನ ತಿನಸನು ಬೇತ ಕೊಡಿಡ್ದು ಉಲ್ತಿರ್ಲ ಬರಂದು ಲೆಕ್ಕ ತಡೆ ಮಲ್ತಿರ್ತೇರು. ಆಂಡ ಮಸ್ತ್ ಜನತಾ ಮಸ್ತ್ ದೇಶಲು ಮಾನವೀಯತೆರ್ದು ದೃಷ್ಟಿಡು ನಿಕುಲು ನೀರಿನ ಕೊರಡು ಪನ್ಪನಂಚಿನ ವಿಚಾರಗೂ ಮೆಕ್ಲು ತೆರಿಯೊಂದು. ಇನಿ ನೀರು ಕೊರ್ಪನಂಚಿನ ಪ್ರಯತ್ನನು ನೀರು ಹಾಕ್ಲಿಕ್ಕೆ ಕೊರ್ಪನಂಚಿನ ಪ್ರಯತ್ನನು ಮಲ್ದಿರ ಪಂಡದು ಇಸ್ರೇಲ್ದ ನಾಗರಿಕೆರಡ ಯಾನ್ ತೆರಿಯೊಂಡೆ. ಅಂಚದು ಒರಂಬ ದಿನಟ್ಟು ಯುದ್ಧ ಒಂದುಂಡು. ಇನಿ ಇಸ್ರೇಲ್ದ ಟೆಲೆವಿ ಪನ್ಪನಂಚಿನ ಊರಿಗೂ ಟೆಲೆವಿ ಆದಿಪ್ಪು ರಮತವಿ ಪನ್ಪನಂಚಿನ ಊರಿಗೂ ಮಧ್ಯಾಹ್ನ ಇಸ್ರೇಲ್ದ ಸಮಯ 2 ಗಂಟೆ ಊರ್ದ ಪಂಡದಂಡ 4 ಗಂಟೆದ ಪೊರ್ತುಡು ಒಂಜಿ ಸೈರನಾಂಡ್ ಅಂಚ ಮಸ್ತ್ ರಾಕೆಟುಲು ಬೈದ ಆಂಡ ಓಲ ನೆಲಕ್ಕೆ ಬೂರ್ರೆ ಇಸ್ರೇಲ್ ದಾಕ್ಲು ಬುಡ್ತುಜೇರು ಮಿತ್ತಿಡೆ ಐನು ಸ್ಫೋಟ ಮಲ್ದೇರು. ಅಂಚನೆ ಬಯ್ಯಾನಾಗ 7 ಗಂಟೆಗೆ ಕುಡೋರ ರಮತ್ಗಾನ್ ಬೊಕ್ಕ ಟೆಲೆವಿಯು ಈ ಪರಿಸರಡು ಕುಡೋರ ಸೈರನಾಂಡ್ ಅಪಗಲ ಭಾರಿ ಮಲ್ಲ ಶಬ್ದದೊಟ್ಟಿಗೆ ರಾಕೆಟ್ ಇಸ್ರೇಲ್ದ ಟೆಲೆವಿದ ಊರುನು ಪ್ರವೇಶ ಮಲ್ತಡು ಅವೆಲ್ಲ ನೆಲಕ್ಕೆ ಬೂರಂದಿಲೆಕ ಮಿತ್ತಿಡೆ ಸ್ಫೋಟ ಮಲ್ದೇರು. ಈ ಸ್ಫೋಟ ಮಲ್ಪನಂಚಿನ ಪೊರ್ತುಡು ಭಾರಿ ಮಲ್ಲ ಸೌಂಡ್ ಬರ್ಪುಂಡು. ನಿಕ್ಲೆಗ್ ವಾರೀತಿ ಸೌಂಡ್ ಬರ್ಪುಂಡು ಪನ್ಪುನ ತೆರಿಯೋಡು ನಾಂಡ ಎಂಕ್ಲು ತಿರ್ತಿಡು ಒಂಜಿ ವೀಡಿಯೋ ಪಾಡ್ದ ಐಟ್ ನಿಕ್ಲೆ ಏರ್ಫೋನ್ ತಿಕ್ಕದು ಎರನಾಂಡ ನಿಕ್ಲೆಗ್ ರಾಕೆಟ್ ಸ್ಫೋಟ ಆಪನಂಚಿನ ಸೌಂಡು ನಿಕ್ಲೆಗ್ ಕೇನೋಡು. ದಾಯ ಪಂಡ ಕೋಡೆ ರಾತ್ರಿಡು ಭಾರಿ ಬರ್ಸ ಇತ್ತಂಡು ಇಸ್ರೇಲ್ಡ್ ಅಂಚನೀಲಿ ಕಾಂಡೆಲ ಮಸ್ತ್ ಬರ್ಸ ಇಸ್ರೇಲ್ಡ್ ಬೈದಂಡು. ಹವಾಮಾನ ವರದಿ ದಾಖಲೆ ಪಂತೇರಿ ಎಲ್ಲೆಲ್ಲ ಬರ್ಸ ಇಪ್ಪನಂಚಿನ ಚಾನ್ಸ್ ಉಂಡು ಪಂಡದು. ಒಂಜಿ 50% ಎಲ್ಲೆಲ್ಲ ಬರ್ಸ ಇಪ್ಪನಂಚಿನ ಚಾನ್ಸ್ ಉಂಡು. ಅಂಚನೆ ಕತ್ತಲೆ ಆನಾಗ ಟೆಲೆವಿದ ಪರಿಸರಡು ಒಂಚೂರು ವೆದರ್ಡ್ ಬದಲಾವಣೆ ಆತಂಡು, ಒಂಚೂರು ಚಳಿ ಶುರು ಆತಂಡು. ಯಾನ್ ಇಸ್ರೇಲ್ ದಾಕ್ಲೆಡಕ್ಕೆ ಎಂಡೆ ಬರ್ಸದ ಪೊರ್ತು ವಾರ ಸ್ಟಾರ್ಟ್ ಆತಂಡು ಆರ್ಮಿ ದಾಕ್ಲಿಗೆ ಎಂಚ ಬಂಗ ಆಪುಂಡ ಪಂಡ ಬರ್ಸದ ಪೊರ್ತುಡು ಎಂಚ ಅಂದು ಐಕಾರ್ ಪಂಡೇರು ಬರ್ಸದ ಪೊರ್ತು ದಾಲತ್ ಎಂಕ್ಲಿಗೆ ಎತ್ತು ಬಂಗ ಆಪುಂಡ ಆತು ಬಂಗ ಟೆರರಿಸ್ಟ್ ನಕ್ಲೆಗ್ಲ ಆಪುಂಡು ವಾರ್ ಮಲ್ಪರೆ ಅಂಚದು ಬರ್ಸ ಗಾಲಿ ಅವಪುರ ದಾಲ ಒಂದು ಇಜ್ಜಿ. ಸೊ ಒಂಚೂರು ಬಂಗ ಆಂಡಲ ಅಕ್ಲೆಗ್ಲ ಸೇಮು ರಡ್ಡು ಕೊಡಿ ಇಡಲ ಸೇಮ್ ಬಂಗ ಅಂದು ಆರು ಪಂಡೇರು. ಅಂಚನೆ ಇಸ್ರೇಲ್ಡ್ ಸಂಬಂಧಪಟ್ಟನಂಚಿತ್ನ ಮಸ್ತ್ ವಿಚಾರ ವಾರದ ವಿಚಾರ ಕೆಲವು TV ಚಾನಲ್ಡು ಪುರ ಎಂಕ್ಲು ತೂವೊಂದುಲ್ಲ ಇಂಡಿಯಾದ ದಾಯಪಂಡದ ಮುರಣಿಂಜಿ ಯಾನು ವೀಡಿಯೋ ತುಯೆ
ದಯಪಂಡ ಇಂಡಿಯಾದ ಚಾನಲ್ದಕ್ಲು ಇಸ್ರೇಲ್ಗೆ ಬತ್ತಿತ್ತೇರು. ಸೊ ಸೈರಾನ್ ಆಪನ ಪೊರ್ತುಡು ಖಾಲಿ ನ್ಯೂಸು TRPಗೋಸ್ಕರ ಒಂದೊಂದು ಬೊಬ್ಬೆ ಪಾಡ್ದು ನ್ಯೂಸ್ ಕೊರ್ಪುನಂಚಿನ ಪ್ರಯತ್ನ ಮಲ್ತೇರು. ಸೊ ಆ ಪೊರ್ತುಡು ಮಾತ ಚಾನಲ್ದಕ್ಲ ಭಾರಿ ಕೂಲಾದ ಪಾತೆರೊಂದು ಇಲ್ಲರ ಆಂಡ ಮೆಕ್ಲು ಮಸ್ತ್ ಸೌಂಡ್ ಮಲ್ತದ ಪಾತೆರ್ನ ವಿಚಾರ ಅಂಚನೆ ಅವೇನು ಇಸ್ರೇಲ್ದ ಆರ್ಮಿದಾರವ್ರಿ ಪಂಡಿರು ಪ್ಲೀಸ್ ಒಂಚೂರು ಸೌಂಡು ಕಮ್ಮಿ ಮಲ್ಪಿಂದ ದಯಪಂಡ ನಮ್ಮ ಊರದ ಚಾನಲ್ದಕ್ಲು ಗೊತ್ತುಂಡು ವಾ ರೀತಿ TRPಗೋಸ್ಕರ ಎಲ್ಲಿ ಪೋಂಡ ಪಿಲಿ ಪೋಂಡು ಪನ್ಪೇರು ಅಂಚನೆ ಇಸ್ರೇಲ್ದ ವಿಚಾರಡುಲ ಮಸ್ತ್ ಹೆಡ್ಲೈನ್ಸ್ ಕೊರೊಂದುಲ್ಲೇರು. ಇಸ್ರೇಲ್ಡ್ ಅಂಚಾ ಒಂದುಂಡು, ಗಾಜಾದ ಮಿತ್ತು ವಾರ ಒಂದುಂಡು, ಮೂಲು ವಾರ ಒಂದುಂಡು ಸತ್ಯ ಆಂಡ ವಾಪುರ್ತುಡು ಏನಲ್ಲ ಆಪನಂಚಿನ ಚಾನ್ಸಸ್ ಉಂಡು. ಒಂದಿತ್ತ ಬಗ್ಗೆ ಯಾನು ಕುಡೊಂಜಿ ವೀಡಿಯೋಡು ನಿಕ್ಲೆಗೆ ತೆರಿಪವನಂಚಿನ ಪ್ರಯತ್ನ ಮಲ್ಪೆ ಅಂಚನೆ ನಿಕ್ಲೆಗೆ ಏನು ಮಾತ ಸುರುಕಾದ ಎಂಕ್ಲೆನ ಚಾನಲ್ನ ವಿಸಿಟ್ ಮಲ್ದಾರ ಅಂಚನೆ ಎಂಕ್ಲೆನ ಚಾನಲ್ನ ತೂವೊಂದುಲ್ಲಾರ ಬೊಕ್ಕಲ ನಿಕ್ಲು ಸಬ್ಸ್ಕ್ರೈಬ್ ಮಲ್ಜಾರಂದಾಂಡ ಎಂಕ್ಲೆನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ದಯಪಂಡದನ ನಿಕ್ಲು ಏತು ಸಬ್ಸ್ಕ್ರೈಬ್ ಮಲ್ಪಾರ ಏತು ಎಂಕ್ಲೆನ ವೀಡಿಯೋನ ತೂಪಾರ ಆತ ಎಂಕ್ಲೆಗೆ ಬೊಕ್ಕಾತು ಇಸ್ರೇಲ್ದ ಬಗ್ಗೆ ನಿಕ್ಲೆಗೆ ತೆರಿಪವನಂಚಿಟ್ನ ಒಂಜಿ ಉಮೇದಿಲ್ಲ ಎಂಕ್ಲೆಗೆ ಬಾರ್ಕೊಂಡು ಐಕೋಸ್ಕರ. ಸೊ ಏರ್ ಮಾತ ಇಸ್ರೇಲ್ಡ್ ಉಲ್ಲಾರ ಆಯ್ನಾತು ಜಾಗೃತಿ ಅಡಿಪುಲೆ ದೇವರನ್ನ ದಯಟು ದಾಲ ಆವಂದು ಬೊಕಲ ಸೈರಾನ್ ಆಪನಂಚಿಟ್ನ ಪೊರ್ತುಡು ನಿಕಲು ಸೆಲ್ಟರ್ದ ಉಲಾಯಿ ಕುಲ್ಲು ನಂಚಿಟ್ನ ಪೋಪು ನಂಚಿಟ್ನ ಪ್ರಯತ್ನ ಮಲ್ಪಲೆ ವಾ ಪೊರ್ತುಡು ಏನಲ್ಲ ಆಪನಂಚಿನ ಚಾನ್ಸಸ್ ಉಂಡು ಐಕೋಸ್ಕರ. ಅಂಚನೆ ನಾನೊಂಜಿ ವೀಡಿಯೋದ ಬೊಟ್ಟಿಗೆ ಬೊಕ್ಕತಿ ನನೊರ ತಿಕ್ಕಗ ಅದಮುಟ್ಟ ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ಶುಭರಾತ್ರಿ ಜಾಗೃತಿ ಅಡಿಪುಲೆ.